ಕುಂಪಲ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಸೋಮವಾರ ಎಲ್ಪನ ದಿನದ ಸಂಧ್ಯಾ ಭಜನೋತ್ಸವ ನಡೆದನು. ಶ್ರೀಮತಿ ರೇವತಿ ಬೊಕ್ಕ ವಿಶ್ವನಾಥ್ ನಿಸರ್ಗ ಕುಂಪಲ ಪುರುಷೋತ್ತಮ್ ಗಟ್ಟಿ ಭಂಡಾರ ಮನೆ ಪರಿಯತ್ತೂರು, ಶ್ರೀಮತಿ ಶ್ರೀಜಾ ಬೊಕ್ಕ ಪ್ರಹ್ಲಾದ್ ಕುಮಾರ್ ಇಂದಾಜೆ, ಶ್ರೀಮತಿ ವಿನಯ ಪ್ರಭಾಕರ್ ಕುಂಪಲ, ಶ್ರೀಮತಿ ವಿನುತಾ ವೇಣಿ ಬೊಕ್ಕ ಶ್ಯಾಮ್ ಪ್ರಕಾಶ್, ಕುಮಾರಿ ನವ್ಯ ಚೇತನ್ ನಗರ, ರಶ್ಮಿತಾ ಶೆಟ್ಟಿ ಆಶ್ರಯ ಕಾಲನಿ ಕುಂಪಲ, ಶ್ರೀಮತಿ ಪ್ರೇಮಲತಾ ಬೊಕ್ಕ ಉಮಾನಾಥ್ ನಿಸರ್ಗ ಲೇಔಟ್ ಕುಂಪಲ, ಶ್ರೀಮತಿ ತುಳಸಿ ಬೊಕ್ಕ ಉಮೇಶ್ ಅಂಬೇಡ್ಕರ್ ಮೈದಾನ ಬಳಿ ತುಕ್ಕೋಟು, ಶ್ರೀಮತಿ ತೃಪ್ತಿ ಬೊಕ್ಕ ಸುರೇಶ್ ಪಳ್ಳಿ ಕಾರ್ಕಳ, ಶ್ರೀಮತಿ ಸುಧಿ ಗಣೇಶ್ ಹರೇಕಳ, ಶ್ರೀಮತಿ ಪ್ರತಿಭಾ ಬೊಕ್ಕ ಮಧುಸೂದನ್ ಆಶ್ರಯ ಕಾಲನಿ, ಶ್ರೀಮತಿ ಸುಜಾತಾ ಬೊಕ್ಕ ಸುನಿಲ್ ಬಾರ್ದೆ ತುಡರ್ ಬೆಳಗಾಯರು.
ಕ್ಷೇತ್ರದ ಪ್ರಧಾನ ಅರ್ಚಕಿಯರು ಭವಾನಿ ಶಂಕರ್ ಶಾಂತಿಯರು, ಬ್ರಹ್ಮಕಲಶೋತ್ಸವ ಮಹಿಳಾ ಸಮಿತಿಯ ಅಧ್ಯಕ್ಷರು ಶ್ರೀಮತಿ ಪ್ರಮೀಳಾ ವಿಜಯ್, ಶ್ರೀಮತಿ ವಿದ್ಯಾ ಬಾರ್ದೆ, ಶ್ರೀಮತಿ ರೇವತಿ ವಿಶ್ವನಾಥ್, ಶ್ರೀಮತಿ ರೇಖಾ, ಕುಮಾರಿ ವರ್ಷಾ ಸೇರ್ನಂಚ ಪ್ರಮುಖರು ಪಾಲ್ಪಡೆದಿದ್ದರು. ಮಂಜೇಶ್ವರದ ಶ್ರೀ ಪಾಂಡುರಂಗ ಪ್ರಭು ಬಳಗದಕ್ಲು ಭಜನಾ ಸೇವೆ ನಡಪಾತ್ಕೊರಿಯರು.